ಹರೇ ಕೃಷ್ಣ ಶುಭ ದಿನ ಮಾಡ್ತಿರಲ್ಲ ಯಾನು ಕೆತ್ತಿ ಕಜ್ಪು ಮಲ್ಪೋದಿಲ್ಲ ಹೊರತ ಬೇಲೆ ಪೂರ ಆಂಡ್ ಕಜ್ಪು ಮಲ್ತದ ಬೊಕ್ಕ ಪೂರ ಪಿದಾಯ್ಚೂರು ಬೆಕ್ಕೆರೆ ಪೂರ ಕರಿತವ ಕೃಷ್ಣ ಇತ್ತನ ಎನ್ನ ಬೇಲೆ ನಿಧಾನ ಡೈಲಿ ಒಳ್ಳೆ ಸ್ಲೇಟ್ ಪತ್ತೊಂದು ಕಡ್ಡಿ ದಿನ ಟೈವ ಕಡ್ಡಿ ಬೋಡಾಯ್ತು ಎಂದ ಜೋರು ಪಾತ್ರ ನೀಟಾಗಿ ಬರ್ಬೇಕು ಮೆಲ್ಲ ಪಾತ್ರ ಒಂದು ದಾದನ ಬೇಲೆ ಉಂಡು ಕೃಷ್ಣನ ನಾನು ಕೆತ್ತಿಗೆ ಹಸಿಬೋದಿಲ್ಲ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಚೂರು ಮೆಂತೆ ಚಕ್ಕೆ ಲವಂಗ ಇತ್ತ ಪಾಡ್ದು ಫ್ರೈ ಮಲ್ಪುನು ಆಕ್ಚುಲಿ ಮಾಮಿ ಮಲ್ಪುನೆ ಕೆತ್ತಿಗೆ ಹಸಿಪು ಇಷ್ಟ ಚಕ್ಕೆ ಲವಂಗ ಪಾಡುತ್ತಾರೆ ನಾನು ಚಕ್ಕೆ ಲವಂಗ ಆ್ಯಡ್ ಮಲ್ತೊಂದುಲ್ಲೆ ಬೊಕ್ಕ ತಾರೈನ ಪೊತ್ಪೊಡು ಬೊಕ್ಕ ಈರುಳ್ಳಿ ಬೆಳ್ಳುಳ್ಳಿ ಐನ ತಾರೈ ಕೊಟ್ಟು ಪೊತ್ಪೊಡು ಬೊಕ್ಕ ಪುಳಿ ಬೊಕ್ಕ ಮಂಜಲ್ ತಾರೈ ಪೊತ್ತುನಾಗ ಈತೇನು ಪಾಡ್ದು ಕಡೆಯೋಡು ಸ್ವಲ್ಪ ಚಿಕನ್ ಕಚ್ಪುಡು ಅಂಚನೆ ಮಲ್ತೊಂದಿತ್ತಾರೆ ತಯಾನ್ ತಿನ್ಪುಜ ತಯಾನ್ ಐದು ಚೂರು ಕಜಿಪು ದೆತ್ತಿ ಬೊಕ್ಕ ಕೆತ್ತಿನ ಪಾಡುವಾಯ್ತು ನಮ್ಮ ಕಜಿಪು ಮಲ್ಪೊಡಲೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಚೂರು ಮೆಂತೆ ಚಕ್ಕೆ ಲವಂಗ ಪಾಂಡಾಂಡು ಚೂರು ಚಕ್ಕೆ ಮೂಜಿ ಲವಂಗ ಈತೆನ್ ಪಾಡ್ದು ಚೂರು ಫ್ರೈ ಮಲ್ತೊಂಡು ಚೂರು ಫ್ರೈ ಮಲ್ತೊಂಡು ಬೊಕ್ಕ ನೆಕ್ಕೆ ತಾರೈ ಪಾಂಡ ಅಂಡು ನಾನು ಬಿಟ್ಟಿದ್ದು ಪಾಡೋದು ಕೈಗೆ ಪಾಡೋಲ್ಲಿ ತಾರೈ ಪಾಡ್ಡೆ ಚೂರು ಎಣ್ಣೆ ಮಾಡೋಡು ಚೂರು ಮಂಜಲ್ ಬೊಕ್ಕ ನೆಕ್ಕೆ ಈರುಳ್ಳಿ ಇಲ್ಲ ಬೆಳ್ಳುಳ್ಳಿ ಇಲ್ಲ ಪಾಡ್ದು ಫ್ರೈ ಮಲ್ತೊಂಡ ಆಂಡ್ ಅತ್ತೆ ಫ್ರೈ ಮಲ್ತದ್ದು ಆ ಥರ ಪುಳಿ ಮುಂಚಿ ಟೈಪ್ ಹಾಕೊಂಡು ಮಸ್ತ್ ತಾರೈ ಪಾಡ್ರೆ ಬಲ್ಲಿ ಒಂದಂತೆ ಪಾಡೋದು ನಾನು ಮಾತ್ರ ಚೂರು ಮೂಲು ತಾರೈ ಜಾಸ್ತಿ ಪಾಡ್ದೆ ತಾಯಿ ಪಂಡ ಮಾಮಿ ಪುಳಿ ಮುಂಚಿ ತಿನ್ಪುಜೆರ್ ಅಂಚದು ನಿಕ್ಲಿ ಮಲ್ಪುನಾಂಡ ಒಂತೆ ತಾರೈ ಪಾಡೋಡು ಬೊಕ್ಕ ಬೇವು ಸೊಪ್ಪುಲ ಪಾಡ್ಲೆ ಇಂಚ ಪೊತ್ತೊನ್ನಾಗ ಇತ್ತೆ ಇತ್ತು ಇತ್ತು ಬೊಕ್ಕ ಚೂರು ಪುಳಿ ಇತ್ತೇನು ಪಾಡ್ದು ಕಡೆ ಎಣ್ಣೆ ಅಂಡ್ ಬೊಕ್ಕ ಪನ್ಪೆ ದಾದ ಮಲ್ಪೊಡೊಂದು ಇದು ರೆಡಿ ಆಂಡ್ ನಾನು ಈತೇನು ಕಡೆಯರ ಪಾಡುದ ಕಡೆದ ಆಪ್ನೇಕ್ಲ ಕರೆಂಟ್ ಪೋಪುನೇಕ್ಲ ಕರೆಕ್ಟ್ ಆಂಡ್ ಇದು ಒಗ್ಗರಣೆ ಪಾಡುಗ ಒಗ್ಗರಣೆಗೊಂತೆ ಎಣ್ಣೆ ಚಕ್ಕೆ ಲವಂಗ ಚೂರು ಸಾಸಿವೆ ಒಗ್ಗರಣೆಗೆ ಚಕ್ಕೆ ಲವಂಗ ಲವಂಗ ಎಲ್ಲ ಪಾಡ್ಲೆ ಅಂಚನೆ ಚೂರು ಪಲಾವ್ ಇರೆಲ್ಲ ಪಾಡೋದು ಪರಿಮಳ ಲಾಯ್ಕ್ ಬರ್ತದೆ ನಾನು ಈರುಳ್ಳಿ ಟೊಮ್ಯಾಟೊ ಕಾಯಿ ಮುಂಚಿ ಮತ್ತು ಬೆಳ್ಳುಳ್ಳಿಲ್ಲ ಪಾಡೋಣ ಒಗ್ಗರಣೆಗೆ ಮತ್ತು ನೆಕ್ಸ್ಟ್ ಪಲಾವ್ ಇರೆ ಪಾಡ್ದಾಯ್ ಬೊಕ್ಕ ಟೊಮ್ಯಾಟೊ ಈರುಳ್ಳಿ ಬೊಂಡ ಬೆಳ್ಳುಳ್ಳಿಲ್ಲ ಪಾಡೋಲಿ ಆಮೇಲೆ ಈರುಳ್ಳಿ ಬೆಳ್ಳುಳ್ಳಿ ಪಾಡ್ದಿದ್ವಿ ನಿಕ್ಲು ಪಾಡೋನೋಲಿ ಸೊ ನಾನು ಲಾಯ್ಕ್ ಅಂತ ಫ್ರೈ ಮಲ್ಪೊಡು ಆ ಪಲಾವ್ ಇರತ್ತ ಪರಿಮಳ ಬಾರಿ ಸೊಪ್ಪು ಬರ್ತದೆ ಮತ್ತು ಟೊಮ್ಯಾಟೊ ಸ್ಮೂತ್ ಆಯ್ ಬೊಕ್ಕ ಕಡೆದಿತ್ತಿನ ಅರೆಪುರ ಬಣ್ಣ ಅಂಟು ಮತ್ತು ಟೊಮ್ಯಾಟೊ ಸ್ಮೂತ್ ಆಂಡಂತೆ ಫ್ರೈ ಆಂಡ್ ಮತ್ತು ಕಡೆದಿತ್ತಿನ ಅರೆಪುನ್ ಪಾಡೋಂಗ ಮತ್ತು ನೀರು ಕುಟ್ಟೋಡು ಚೂರು ಗಟ್ಟಿ ಗ್ರೇವಿ ಮಲ್ತುಂಡ ಲಾಯ್ಕ್ ಹಾಕೊಂಡು ಒಂದು ಕೊತ್ತಿದನಾಗ ಒಂತೆ ಗಟ್ಟಿ ಹಾಕೊಂಡು ಬಂಡ ಆ ಚಪಾತಿಗೆ ಪೂರ ನಮ ಇದೆಲ್ಲ ಗಟ್ಟಿ ಮನ್ಪೊಡಿ ಚೂರು ಮೂಲು ನೀರು ಮಲ್ತೊಂದಿಲ್ಲ ಗಟ್ಟಿ ಮಲ್ತನ ನನ್ಲ ಲಾಯ್ಕ್ ಹಾಕೊಂಡು ಪರಿಮಳ ಮಾತ್ರ ಬಾರಿ ಸೊಪ್ಪು ಬರೋದುಂಡು ಪಲಾವ್ ದೀರ ಪಾಡ್ದು ಯಾವು ಅದಕ್ಕೆ ಮಂಡ ಕತ್ತಲೆಗೆ ತಕ್ಕ ಇಂಕ್ ಮಧ್ಯಾಹ್ನ ಯಾನ್ ಯಾನಂತ ಚೂರು ಕಚ್ಚಿಗೆ ಎತ್ತಿ ಮಾಮಿ ಕಾಲಿಗೆ ಎತ್ತಿ ತಿನ್ಪುನು ಆರು ಸಾರು ದೆತ್ತೊಂಜೇರು ಕೊಡಿ ಕೊಡಿ ಆರು ಸಾರು ನನ್ನ ಕತ್ತಲೆಗೆ ಬೇರೆಗ್ಲ ಹನಿಲ ಆತಿ ಕೆತ್ತಿ ಕಚ್ಪು ಚೂರು ದೂರ ಅಲ್ಲ ನೆಕ್ ನಾನು ಚೂರು ಉಪ್ಪುಲ ಮಂಜಲ್ದ ಪೊಡಿಲ ಪಾಡ್ನ ಅಂಟು ಉಪ್ಪುಲ ಚೂರು ಮಂಜಲ್ದ ಪೊಡಿ ನಾನೇನು ಕೊದ್ದಿಯರ ಬುಡ್ಕ ಕೆತ್ತಿನ ಕುಕ್ಕರ್ಡ್ ಬೇಯರ ಇತ್ತೆ ಒಂಜಿ ಪಂಡ ಬೇಗ ಬೇಯ್ಪುಂಡು ಕೆತ್ತಿ ಸೋಡಿನಕ್ಲೆ ದಾಲ್ ಆತಿಜಿ ಎಷ್ಟು ಪುಡದುಂಡು ಆತೆ ಕ್ಲೀನ್ ಇಪ್ಪುಂಡು ಇಂಕೊಂದು ಅತ್ತಿಗೆ ನಮಗಲ್ ಪನ್ನಿ ಜಿನಕ್ಲೆಗ್ ಇಂಚನೆ ಬೇಯ್ಪವನಂಡ ಮಸ್ತ್ ಪೊರ್ತು ಬೋಡತ ಉಂದಂಡ ಜಸ್ಟ್ ಒಂಜೇ ವಿಸಲ್ಡ್ ಬೇಗ ಬೇಯ್ಪುಂಡು ಗ್ಯಾಸ್ ಮಸ್ತ್ ವೇಸ್ಟ್ ಆಪುಜಿ ಕೃಷ್ಣ ಒಂಜಿ ಕೆತ್ತಿ ಕೊರೊಡು ಬೇಯ್ಪಾಯಿನ ತಿನಿಯರೆ ಲಾಯ್ಕ್ ಬೇಯ್ಪುಂಟುಲೆ ಕುಕ್ಕರ್ಡ್ ಕೆತ್ತಿ ಮುರ್ಕುನಾತ್ ನೀರು ಬೊಕ್ಕ ಉಪ್ಪು ಪಾಡ್ದು ಬೇಯ್ಯಾರ ಒಂಜಿ ವಿಸಿಲ್ ಮಲ್ತನ ಆತೆ ಲಾಯ್ಕ್ ಬೇಯ್ಪುಂಡು ಇನಿ ಒಂತೆ ಬರ್ಸ ಕಡಿಮೆ ಕೋಡೆ ವರ್ಷನೇ ವರ್ಷ ಇನಿ ಕಡಂತೆ ದೊರಿಂಡು ಮತ್ತೆ ಚೂರು ಕಡಿಮೆ ಅಂಡ್ ಇನಿ ಹನಿ ಕೊಡೆಲ್ಲ ಪತ್ತೊಂದು ಪೊತ್ತು ಚಾಲದ ಆಯ್ತ ಮನ್ಪಲ ವರ್ಷ ನಿಜ ನಾನು ಅಡೆ ಮುಟ್ಟ ಪೋಡತ್ತಿ ಕೃಷ್ಣೆ ಬತ್ತೆ ನಾನು ಪನೊಂದು ಅಮ್ಮಗ ಇಮ್ಮಗ ಕೃಷ್ಣ ಇಂದಾ ಕೆತ್ತಿ ಓ ದಾದಾ ತುಕ ಹಾ ಶೋಕಾಂಡು ಹ್ಮ್ ಇಂದ ಇರ್ ಕೆತ್ತಿದೆ ತೊಂಪಲೆ ಬಲ ಇರ್ ಕೆತ್ತಿ ಬತ್ತೊಂದು ಅಲ್ಲಿ ಬೆಚ್ಚ ಉಂಡು ಬೊಕ್ಕ ತಿನ್ಲೆ ಅಂಡ ಬರೆದು ಇನಿ ಕೃಷ್ಣನ ಬರೆ ಪಟ್ಟಿಗೆನೆ ಬರೆ ಪಟ್ಟಿಗೆ ಅತ್ತ ಕೃಷ್ಣ ಕೃಷ್ಣ ಮುಲ್ತುಲ ಬಾಯ್ ಕೃಷ್ಣನ ಮೂಂಕು ಗರಿದುಂಡು ಕೋಡ ಬೂರ್ದು ನಕ್ಕಿದೆ ತಲ್ಪ ಕೃಷ್ಣ ಇಲ್ಲಲ್ಲಿ ಇತ್ತುಂಡ ಕೃಷ್ಣಗ್ ಹೊಸ ಟೀಚರ್ ಏರ್ ಗೊತ್ತುಂಡ ನಮ್ಮ ಇಲ್ಲಲ್ಲಿ ಆಯನ ದೊಡ್ಡ ಮತ್ತೆ ಬರೆಯರ ಮನಸ್ಸಂಡ ಈಗ ಪತ್ಲೆ ತೊಂಪೋಯಿ ಆಲ ಆಲ ಬರೆ ಐಟಮ್ ಫಸ್ಟ್ ಒಂಜಿ ಕರೆಕ್ಟ್ ಅಂಡ್ ಸೆಕೆಂಡ್ ಚೂರು ಪತ್ತುಂಡು ಅಂಚ ದೊಡ್ಡ ಕೇಂದ್ ಬಲೆ ಪಿದಾಯ್ ಬರೆಕ್ಕ ಅಂದ್ಲೆ ತೊಂಪೊತ್ತಿ ಆ ಎತ್ತುಂಡ ಆರೆಗ್ ನಿದ್ರೆಲ್ಲ ಇದ್ದಿ ಸರಿ ಕಟ್ಟು ಬರೆ ಪಲ್ಲೆ ದೊಡ್ಡ ಕತ್ತಲೆ ದೊಡ್ಡ ಅಂದು ಅಂಚಿನ ಬಾಲೆ ನಾನು ಸೋಮವಾರ ಬೊಕ್ಕ ಸ್ಕೂಲ್ ಸ್ಟಾರ್ಟ್ ಆಯಿತು ಅಂತ ದಿನ ರಜೆ ಕೊರ್ದಿತ್ತೇಳು ಜ್ವರ ಪಂಡದು ಶಾಲೆಡ್ ಪೂರ ನಾನು ಸೋಮವಾರ ಬೊಕ್ಕ ಸ್ಟಾರ್ಟ್ ಬೊಕ್ಕ ಆಜಿ ತಾರೀಕಿಗೆ ಎಕ್ಸಾಮ್ ಕೃಷ್ಣಗ್ ಫಸ್ಟ್ ಎಕ್ಸಾಮ್ ಕೃಷ್ಣನ ದಾದ ಮನ್ಪೆಂದು ಗೊತ್ತಿಜ್ಜಿ ತೂವಡಲ್ಲಿ ಇನ್ನೊಂಜಿ ಟ್ರೈಪಾಡ್ ಓಲ್ ದೀತೆಂದು ತಿಕ್ಕೊಂದಿಜ್ಜಿ ಕರ್ಮ ಕೈಟ್ ಪತ್ತೊಂದು ಮನ್ಪೊಡು ಪಚ್ಚುಂಡು ಕೈ ಪತ್ತೊಂದು ಪತ್ತೊಂದು ಒಂಜಿ ಕೈಟ್ ಬೇಲೆ ಒಂಜಿ ಕೈಟ್ ಮೊಬೈಲ್ ಓಲಾದಿತ್ತೇರು ಓಲೊಂದು ತಿಕ್ಕೊಂದಿಜ್ಜಿ ಇಂತು ನಾಡುವರ ಅಜ್ಜಿ ಪುಲ್ಲಿನ ಬರೆಪಟ್ಟಿಗೆ ಒಂದುಂಡು ಕೃಷ್ಣ ಇಲ್ಲಲಿತ್ತ ನಂಚನೆ ಒಂಜ ಇಂಡ ಬರೆಪರ ಅನ್ಪುನ ಯಾನಿಜ್ಜಿನ ಮಾಮಿಡ ಮಾಮಿಡ ಕುಲ್ಲ ಒಂದು ಬರೆಪ ಒಂದು ಇಪ್ಪೆ ಆರ್ಲ ಬರೆದು ಕೊರು ಒಂದು ಇಪ್ಪುರು ಒಂಜಿ ರಡ್ಡು ಇಪ್ಪುರ ಐನಾಯಿ ಬರೆಯೋ ಒಂದು ಇಪ್ಪು ಅವೇಕೆ ಅತ್ತೆ ಇಲ್ಲಲ್ಲ ಅಜ್ಜ ಅಜ್ಜಿ ಬೋಡು ಪನ್ಪುನು ದಾದೆಕ್ ಪಂಡ ಜೋಕ್ಲೆಗ ಮೋಕೆ ಪೂರ ತಿಕ್ಕೋಡು ಅಜ್ಜಿನಕ್ಲುಂತೆ ಮೋಕೆ ಮಲ್ಪುನ್ ಜಾಸ್ತಿ ಅವೆನ್ನ ಮಾಮಿಲ ಅತ್ತೆ ನಾಯಗ ಒಂಚೂರು ಹಾಕೊಂಡು ಎಂಕ್ ನಿರ್ಪೆರಾರು ಎಂಕ್ಲ ಮಾಮಿಗ್ಲ ಇಕ್ಕೆ ಚೂರು ಉಂದು ಅಪ್ಪನು ಪಂಡ ಅವ್ರವ್ರು ಮಸ್ತ್ ಹಠ ಮಲ್ಪೆ ಅಪ್ಪಗಲಾರು ಆಗ ಸಪೋರ್ಟ್ ಮಲ್ಪೆರ್ ಅಪ್ಪಗೆ ಒಂಚೂರು ಮಾಮಿಗೆ ಪನ್ಪಂಚ ಮಸ್ತ್ ಸಪೋರ್ಟ್ ಮನ್ಪೆರ ಬಲ್ಲಿ ಮಾಮಿ ಇಂದು ಬೊಕ ಹಠ ಮನ್ಪೆರ್ ಜೋಕ್ಲು ಒಂದು ಬಟ್ ಅಜ್ಜಿನಕ್ಲ ಅಂಚನತೆ ಏತ್ ಪಂಡಲ ಅಕ್ಲೆಗ್ ಪುಲ್ಲಿನಕ್ಲ ಮಿತ್ತ್ ಮೋಕೆ ಜಾಸ್ತಿ ಮಾಮಿಗ್ ಕೃಷ್ಣನ ಮಿತ್ತ್ ಮೋಕೆ ಜಾಸ್ತಿ ಆ ಏತ್ ನಲ್ಪಂಡಲ ನಲಿಪುವೆರ್ ಬಟ್ ಪ್ರತಿಯೊರಿಯಗ್ಲ ಜೋಕ್ಲೆಗ್ ಅಜ್ಜ ಅಜ್ಜಿ ಇಂಚ ರಿಲೇಷನ್ ಅಕ್ಲ ಪೂರ ಗೊತ್ತಿಪ್ಪೊಡು ಅವೆಟ್ಲ ಅಜ್ಜ ಅಜ್ಜಿ ಪನ್ಪುನಕ್ಲ ಒಂಜಿ ಇಲ್ಲಲ್ ಇಪ್ಪೊಡು ಅಕ್ಲೆಗ್ ಆ ಮೋಕೆ ತಿಕ್ಕೊಡು ಅಪಗ ನಮಕ್ ಅಕ್ಲು ಪನ್ಪುನಕ್ಕೆಲ್ಲ ಒಂಜಿ ಪೂರ ತೆರಿಯೊಂಡ್ರ ಆಪುಂಡು ಹಿರಿಯಕ್ಲು ಇತ್ತುಂಡನೆ ಒಂಜಿ ಇಲ್ಲಗ್ ಎಡ್ಡೆ. ದೂರಮ್ಮ ಏರೆಗ್ ನಿಕ್ಕ ತರವೇನೆ ನಾನೆ ದೂರ ಪೆರ್ಲಪ್ಪಗ ಬೇಗ ತರಬೇನೆಗೆ ಕೂಡ ಓದು ಓದು ದಾನ್ ಏತು ಓದುವೇನ ಬರ್ಸ ಬತ್ತಿನ ಬಂಗಾಪುಂಡ ಈಗ ಬೊಚ್ಚಿ ಕೃಷ್ಣ ಬರ್ಸ ಬತ್ತಿನ ಬಂಗಾಪುಂಡು ಆ ಆಸ್ಪತ್ರೆಗೆ ಒಪ್ಪುನ ನಿಕ್ಕಲ ಇಂಜೆಕ್ಷನ್ ಕುತ್ತುವೇರು ಬೊಕ್ಕ ಹುಷಾರಿಜ್ಜಿಗೆ ಪಚ್ಚನ್ನಾಗ ಬಲ್ಲ ನಾ ಬರ್ಸ ಬತ್ತಿನ ಚಂಡಿ ಆಪ ಕೇಂಡ ಕುರ್ಚಿ ಕುರ್ಚಿ ಓ ಆ ಅವರ ಕೊರ್ಲೆಗೆ ಓ ಪೊಪ್ಪ ಪೆರ್ಲ ಪುಡುಲ್ಲೇರಾ ಇಂದಮ್ಮೆ ಬಲ ನಿಕ್ ಬಲ ಬಲ ಆಯಗಲ್ಲ ಬಲ ಬರ್ಸ ಬರ್ಪುಡು ಒಕ್ಕ ನಿಕ್ಕಲ್ ಇಂಜೆಕ್ಷನ್ ಕೊರ್ಪೆ ಡಾಕ್ಟರ್ ನಿನ್ನ ಮೂಕು ಗರಿತ್ತಿನತ ಓಡೆ ಮುಟ್ಟ ಬಾರಿ ಬಂಗ ಆಯ್ ಪೋಯಿ ಬತ್ತು ಅಡೆ ಮುಟ್ಟ ಪೋದ್ ಬರ್ಪೆಗೆ ಪಿದಾಡ್ನ ಇಕ್ಕೆ ಪಕ್ಕಿತ್ತನೆ ಅರ್ಧ ನಂಗೆ ಅಡೆ ಮುಟ್ಟ ಪೋದು ಬರ್ಪೆ ಬರ್ಸಲಾರು ಪವಿಂದ್ರಂడి ಪೆರ್ಲప్పుడు ಇಲ್ಲೇರಾ ಪೆರ್ಲప్పుడు ಇನಿ ಗಂಜಿ ಮಲ್ತು ಜನ ಕೋಡೆದಾನೆ ನುಪ್ಪಿತ್ತು ನಾವು ದೇವರೇ ನುಪ್ಪು ಪಂಡ ಈ ಸಲತ್ತ ಬಯ್ಯ ಮುಟ ಬೇಯ್ಪಂಡಲ್ಲ ಬೇಯ್ಪುಜ್ಜಿ ಕನಕ್ಕೊಂಜಿ ಲೋಕದ ಬೋಡು ಚೂರು ಪರ್ರ ಬೆಚ್ಚ ನೀರು ದಿಯೆ ಇದು ನುಪ್ಪುಂಡಿಯ ಪಕ್ಕ ಬಯ್ಯಗ ವೈಟ್ ರೈಸ್ ಮಲ್ತಣ್ಣ ಅಂಟು ಅನ್ಕಿದಿತ್ತಡೆ ಪೋನಾಗ ಎನ್ನ ಬೆರಿಗೆ ಎನ್ನ ಬೆರಿ ಏನಿತ್ತೆ ಇಂಚಿ ಬನ್ನಾಗ ಯೋಗಿ ತಕ್ಕಡ ಪಾತ್ರ ಒಂದಿತ್ತೇನಾ ಯೋಗಿ ತಕ್ಕಡ ಪಾತ್ರ ಒಂದು ಪಾತ್ರ ಒಂದು ಡಮ್ಮ ಬುರ್ಜು ನಾವು ಮೂಂಕು ಗುಚ್ಚುರು ಗರಿದಿಂಡು ಬೊಕ ಕಾರಿಗೆ ಪ್ಯಾಂಟ್ ಪಾಡ್ದಿನ ಹಿಡ್ದವಳ ದಾಲ ಆತಿಜಿ ಇಜಿನ ಕಾರ್ಲ ಮುರಂಪುಲ ಪೂತಾಯನ ಅನಿ ಇತ್ತ ಇಡ್ಲಿ ದಿಯಾರ ಪಂತಲ್ಲ ಇನಿ ಅನ್ನಿದೆ ಇಡ್ಲಿ ಮಲ್ತಿತ್ತೆ ಇಡ್ಲಿಲ್ಲ ಚಟ್ನಿಲ್ಲ ಚಟ್ನಿನ ಫ್ರಿಜ್ ಹಿಡ್ದು ನಾನು ಮಧ್ಯಾಹ್ನ ಹಾಳಪ್ಪನ ಒಡ್ಚಿಂದು ನಾನು ತಟ್ಟೆ ಇಡ್ಲಿ ಲೆಕ್ಕ ಮಲ್ತೀನಿ ಲಾಯ್ಕ್ ಆತುಂಡು ಸಾಫ್ಟ್ ಬೈದುಂಡು ಮಸ್ತ್ ಸಾಫ್ಟ್ ಉಂಡು ಯಾವ ಅಂತ ಬಂದವರು ಇದ್ದುಂಡ ಇನ್ನು ಫ್ರಿಜ್ ಹಿಡಿದು ಇದು ಬಿಡ್ತೆ ಎಲ್ಲಿಗೆ ಹಾಕೊಂಡು ದೋಸೆ ಇದ್ದಿನ ಕೂಡ ಇಡ್ಲಿ ಮೈಪುರಿ ಹಾಪುಂಡು ಅಂಚ ಉರ್ದುದ ಪೂರ ಮಲ್ತಂಡ ಉರ್ದು ದೋಸೆ ಬೊಕ್ಕ ನೀರು ದೋಸೆ ಮಲ್ಪುನಂಡೆ ಬಂದ ಜಾಸ್ತಿ ಕಡೆ ದಿಪ್ಪನ ನೀರು ದೋಸೆ ಎಲ್ಲ ಹಾಕಿ ನೀರು ದೋಸೆ ಅಂಡೆ ಒಂಜಿ ಸೇರು ಕಡೆ ದಿಪ್ಪ ಅವು ಅತ್ತ ಮೈಪ್ ಆತ ಇನಿ ಮೈತದ ಬೊಕ್ಕ ನಂಚ ಫ್ರಿಜ್ ಹಿಡ್ದಿಂಡ ಮನದನಿಗ್ಲ ಯೂಸ್ ಮನ್ಪೋಲಿ ನೀರು ದೋಸೆನ ಒಂಜಿ ದಿನ ಕಡೆ ದಿನ ಎರಡು ದಿನ ಯೂಸ್ ಮನ್ಪೋಲಿ ಅಂಚನೆ ಉರ್ದು ದೋಸೆ ಎಲ್ಲ ಹಾಕಿ ಇಡ್ಲಿಗೆ ಪೂರ ಕಡಿನ ಎರಡು ದಿನ ಸುಧಾರ್ಪೋಲಿ ಸುಲಭ ಹಾಕೊಂಡು ಸೂರು ನೀರು ದೋಸೆಗ್ಲ ಪೂರ ಬಯ್ಯಗೆ ಕಡೆ ಕರೆಂಟ್ ಇಪ್ಪನಾಗ ಕಡೆದು ಫ್ರಿಜ್ ಹಿಡಿದಿಂಡ ಗಾಳಿಜ್ಜಿ ಮನದನ ಮಿತ್ತಿದ ನೀರನ್ನು ಗುಚ್ಚುದು ಖಾಲಿ ತಿರ್ತು ಬಂದೆ ಇಪ್ಪುಂಡ ತೈಕ ಬೇತೆ ನೀರು ಕೊಟ್ಟುದು ಮೈತನ ಫ್ರೆಶ್ ಆದಿಪ್ಪುಂಡು ನೀರು ದೋಸೆ ಲಾಯ್ಕ್ ಹಾಪುಂಡು ಮತ್ತೆ ಈಸಿಲ ಹಾಪುಂಡು ಆ ಮಕ್ಕಳು ಏನೈತೆ ಕರೆಂಟ್ ಇಪ್ಪುನ ಅಂದಿಜ್ಜಿ ಏಪ ಪೊಪ್ಪುನು ಏಪ ಬರ್ಪುಂಡು ಇತ್ತೆಲ್ಲ ತುಳ್ಳನೆ ಕಡೆದಾನಾಗ ಕರೆಂಟ್ ಪೋದಂಡು ಇತ್ತೆ ಕಜಿಪು ಕೊದ್ದಿನ ನಾನು ಒಂದು ತೆಂಗೆ ಎಕ್ಸ್ಟ್ರಾ ಕಜಿಪು ದೆತ್ತಿದು ಕೆತ್ತಿನ ಪಾಡ್ಗನೆಕ್ ಕಜಿಪು ಕೊದ್ದಿಂಡು ನನಗೆ ಕೆತ್ತಿ ಪಾಂಡ ಅಂಡು ಎಂಕ್ ನೆಡ್ದು ಕಜಿಪು ದೆತ್ತಿಪ್ಪೆ ಬೇತ ಕಜಿಪು ಮಲ್ಪರ ಅಗಳ ರಡ್ಡು ರಡ್ಡು ಕಜಿಪು ನೆಟ್ಟ ಚೂರು ದೆತ್ತಿಂಡೆ ಉಂಟು ಕೋಡೆದ ತೌತಿದಂತೆ ಉಂಡೆ ಎಂಕ್ ಅವುಲ ಯಾವುಂಡು ಚೂರು ದೆತ್ತಿ ಕಂಡು ಸಾರಿ ಜಿನ್ನಲ್ಲ ಜಾಸ್ತಿ ಆಪುಂಡು ಎಲ್ಲ ಏರ್ಲ ತಿನ್ಪು ಸರಿ ಕೆತ್ತಿ ಕಜಿಪು ಇತ್ತುಂಡ ಬೊಕ್ಕ ಏನೋ ಯೋಗಿ ತಕ್ಕ ಮಿನಿ ಜಾಸ್ತಿ ಅಂಡ ಕೊರ್ಪುನು ಕಜಿಪು ಜೋಕ್ಲು ತಿನ್ಪೆರ ತಕ್ಲು ನಾಲ್ಗೆತ್ತಿ ಉಂಡು ಯಾವ ಮತ್ತೆ ಮಾಮಿಗೆ ಒಂಜಿ ಮಧ್ಯಾಹ್ನ ಹನಿ ಡೌಟ್ ತಿನ್ಪುನ ಇಡ್ಲಿ ಉಂಡತ ಚಾ ಕೃಷ್ಣೆ ಒಂಜಿ ಕತ್ತಲೆಗೆ ಕೆಣ್ಣೆಂಡ ಕೃಷ್ಣೆ ಒಂಜಿ ತೊಂಬೇರೆ ಒಂಜಿ ಚಾ ಇಂಚ ಮಲ್ತ್ ಪಂಡ ಚೂರು ಇತ್ತು ಉಂಡು ಮಸಾಲೆ ನನ್ನ ಎಲ್ಯ ಉರಿಟ್ಟು ಒಂಜಿ ನಿಮಿಷ ಕೊದ್ದಿರ ಬುಂಡ ಅಂಟು ಕೆತ್ತಿ ಕಸಿಪು ರೆಡಿ ಬೋಂಡ ಕೊತ್ತಂಬರಿ ಸೊಪ್ಪು ಪೂರ ಇತ್ತಿನ ಮಿತ್ತಗ ಪಾಂಡ ಸಖತ್ ಆಪುಂಡು ಹೊರ ಮಲ್ತು ತೂಲೆ ಆಲ್ಮೋಸ್ಟ್ ಇಂಚಿ ಇಂಚನ ಮಲ್ಪುನು ತೋಜುಡು ಕಜಿಪ್ಪು ಆ್ಯಕ್ಚುಲಿ ಒಂದು ನಾನು ಮಾಮಿಡ್ದು ಕಲ್ತೀನಿ. ಚಕ್ಕೆ ಲವಂಗ ಒಂಜಿ ಆನ್ ಎಕ್ಸ್ಟ್ರಾ ಸೇರ್ಸಾಯಿನಿ, ಚಕ್ಕೆ ಲವಂಗ ಪಲವೆಲೆ. ಓಕೆ ನಾ ಕಜ್ಪು ಪೂರ ಅಂಡೆ ನಾನಂತ ದೆಕ್ಕೆರ ಅಡಿಪ್ಪೆರೆ ಒರಸರ ಮಸ್ತ್ ಬೇಲೆ ಉಂಡು ಬುರಿಯರೆಲ್ಲ ಉಂಡು ಬೆರಿತನ ಬರಿ ಬರಿ ಪರಿ ಜನ ಇನಿ ಆನೆ ಬರಿ ಶನಿವಾರ ತಾರ್ ಕುಡ್ಲಕ್ ಪೋತೇರು. ಓಕೆ ಆ್ಯಕ್ಚುಲಿ ನಿಕ್ಲೆ ಪಂಡ್ರ ನಾನು ಬೊಕ್ಕ ಪನ್ಪೆ ಕುಜಲ್ದ ಬಗ್ಗೆ. ಓಕೆನಾ ಇಂಚ ಮಂಗೆ ಅಪ್ಪ ನಮ್ಮ ಅಂದು ಇತ್ತೆ ಬೇಲೆ ಮಲ್ತಲ್ಲ ಅಂಚನೆ ವಿಡಿಯೋ ಅಪ್ಲೋಡ್ ಮನ್ಪೆರೆಲ್ಲ ಉಂಡು. ಇತ್ತೆ ಅಪ್ಲೋಡ್ ಮಲ್ಪೆರದಿಂದ ಒಂಜಿ ಒಂಜರೆ 2 ಗಂಟೆ ಬೋಡು ಐಕುದು ಮೆನ್ನ ಬೇಲೆ ಪೂರ ಮುಕ್ತ ಮುಗಿತ್ತೊಂದು ಬೊಕ್ಕನಿಕ್ಲೆ ತಿಕ್ವೆ ಎನ್ನ ಬೊರಿದಾಂಡು ಬಟ್ ಇನಿ ಪೇರು ಅಂತೆ ಏಪಲ್ಲ ಒಂಜಿ ರಡ್ಡರಲ್ಲಿ ಇಟ್ಟು ತಿಕ್ಕೊಂಡು ಇನಿ ಪೇರು ಇಜ್ಜಿದ ಅದಂದೆ ಗೊತ್ತಿಜ್ಜಿ. ಇನಿ ಯೋಗಿ ತಕ್ಕಡಂತ ನೋಡತ್ತಿ ಪೇರು ಕತ್ತಲೆ ಬೋಡ ಅಪ್ಪುಂಡು ಪೇರು ಪರ್ರ ಬೊಕ್ಕ ಕೊಜಪ್ಪುಗು ಕಾಂಡೆ ಚಾಗು ಬರಂದು ದಾದನ ಇನಿ ಪೇರೆ ಕುರ್ಚಿ ಕೆತ್ತ ಕೊರೋರಂಚನೆ ಕಾಂಡೆಲಾತೆ ಒರೋರು 8 ಲೀಟ್ರ್ ಇಪ್ಪುಂಡು ಮತ್ತೆ ಒರೋರು 6 ಲೀಟ್ರ್ ಆಜಿ 500 ಪನ್ನೀರ್ ಹಾಪುಚಿ ಪೆತ್ತದ ಹನಿ ಮತ್ತಲ್ಲಿ ತೋಜೋಡು ಕೃಷ್ಣಲ್ಲಿ ಎಪ್ಪುನಕೆಂಡು ಹನಿ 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 ಅದು ದಾಸು ಜೊತೆ ಬಡ ಪುಣ ಹನಿ ಚಟ್ನಿ ದಿಯರಂದಿತ್ತಲ್ಲ ಫ್ರಿಜ್ ಹಿಡಿದಿತ್ತ ಹೊರಂಗುಣದ ಅಲ್ಲೇ ಗೊತ್ತಾಯ್ತು ಸಾರು ತಿಂಡಲ್ಲ ಇಡ್ಲಿ ಅಲ್ಲಿಗೆ ಇಡ್ಲಿ ಇಷ್ಟ ಅವಳ ಬೊಡ್ಚಿ ಮೂಲರೇ ತುವ ಒಂದು ಕುಲ್ದೆಂಕ್ಲ ಪೊಟ್ಟು ಡ್ರೆಸ್ ಏರ್ನ ಪೊಟ್ಟು ಡ್ರೆಸ್ ಬೊಡ್ಡಿ ಬೊಡ್ಡಣ್ಣ ಇಲ್ಲಿ ಏನು ಕೊಟ್ಬಿಡ್ತು ಪೊತ್ತನ ಎಣ್ಣೆ ನಿಧಿರಮ್ಮ ಆಯ್ ಮನ್ಪುನ ಲಂಚನೆ ಮಂಗಲಕ್ಕ ಬೇನೆ ಅಂಡ್ ಜೋರು ಬಿಂಜಿ ಬೇನೆ ಪೊಪ್ಪ ಬಂತೇರು ಬೊಪ್ಪಲ ಬಂತಾರೆ ಅಮ್ಮಲ್ಲ ಬಂತಾರೆ ಹಾಕ್ನಂಡು ಹಾಕ್ಲಿ ಇಂಕ ಕೇಂದ್ರ ಬರ್ತದೆ ಅಂದ್ರೆ ಇದು என்ன ಒಂದು ಲಬ್ಬರ್ ಪಾಡ್ನಾದ್ ಲಬ್ಬರ್ ಬ್ಯಾಂಡ್ ಪಾಡ್ನಾದ್ ಜಾರುಂಡು ದುಂಬು ಒಂದು ಟಿವಿಡ್ ಸನ್ ಸಿಲ್ಕ್ ಆಡ್ ಬಾರು ಇತ್ತುಂಡು ಕಾಲೇಜ್ ಪೊಕ್ಕಡಿ ಪ್ರಜ್ಜು ತೂತನ ಯಾನ್ ಕಿನ್ನೆ ಇಪ್ಪುನಾಗ ಒಂಜಿ ಸನ್ ಸಿಲ್ಕ್ ದ ಏನು ಮೂರು ಸನ್ ಸಿಲ್ಕ್ ಕಿನ್ನೆ ಇಪ್ಪುನಾಗ ಮೂಳಿತ್ತಾರ ಮಾಯ ಆತ ಕಿನ್ನೆ ಅತ್ತು ಮಾರಾಯ ಯಾ ಮದಿಮೆಗೆ ತುಂಬಾ ಮದಿಮೆ ಆಯ್ಬೊಕ್ಕ ಜಿಜಿ ಮದಿಮೆ ಆಯ್ಬೊಕ್ಕ ಮದಿಮೆ ತುಂಬ ಮೂಳಿಜ್ಜ ಜಿಜಿ ಮದಿಮೆ ಆಯ್ಬೊಕ್ಕ ಇತ್ತುಂಡು ಸನ್ ಸಿಲ್ಕ್ ಶಾಂಪು ಜ ಐತ ಅಡ್ವರ್ಟೈಸ್ ಬಾರು ಒಂದು ಇತ್ತುಂಡು ಐಟ್ ಒಂಜಿ ಪೊಣ್ಣು ರೋಡ್ ಸೈಡ್ ಉತ್ತುನ ಒಬ್ಬ ಒರನ್ನೆ ವೆಹಿಕಲ್ ಪೊಣ್ಣು ಆನ ಕುಜಲ್ ಪುನ ಇಂಚ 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 ಆಪುನ ಇಂಚ ಒಟ್ಟಾರೆ ಆಪುಂಡು ಒಟ್ಟಾರೆ ಇಂಚ ಇಂಚ ಬೊಕ್ಕ ಅಲ್ ಕೈಟ್ ಜಸ್ಟ್ ಇಂಚ ಮಲ್ಪುನಗ ನೈಸ್ ಉಂಟು ಇಂಚ ಉಂಟುಂಡು ಸನ್ ಸಿಲ್ಕ್ ಅವು ಅಕ್ಲೆ ಇಂಚ ಅವು ಸನ್ ಸಿಲ್ಕ್ ಶಾಂಪು ಉಂಡು ಎಂಕ್ ಇತ್ತೆ ಗೊತ್ತಾಯ್ ನಾವು ಸ್ಟ್ರೈಟಿಂಗ್ ಮಂಗೆ ಹತ್ತಿನತ್ತ ಮಂಗೆ ಆಪುನ ಅವು ಬೊಕ್ಕ ಇಂದು ಇಂಚ ಲಬ್ಬರ್ ಬ್ಯಾಂಡ್ ಪಾಡ್ ನಾವು ಜಾರು ಒಂದು ಬರ್ಪುಂಡು ಎಂಕ್ಲು ಪೂರ ಓ ಸನ್ ಸಿಲ್ಕ್ ಶಾಂಪು ಬಾಂಡ ಆಯ್ತು ಆತ್ ನೈಸ್ ಆಪುಂಡು ಅಂಚ ಆಪುಂಡು ಕುಜಲ್ ಬೊಕ್ಕ ತೂನಗ ಸ್ಟ್ರೈಟಿಂಗ್ ಮಲ್ಪುಂಡು ಎಂಗ್ಲೆಲ್ಲ ಗೊತ್ತಿಪ್ಪುಂಡ ದುಂಬು ಸ್ಟ್ರೈಟಿಂಗ್ ಅಪಗಪುರ ಸ್ಟ್ರೈಟಿಂಗ್ ಗೊತ್ತೈತಾನೆ ಎ ಬಿ ಸಿ ಡಿ ಇತ್ತದ ಗೊತ್ತಾಗ್ತೇನೆ. ರಬ್ಬರ್ ಬ್ಯಾಂಡ್ ಪೂರ್ಣ ಕುಜಲ್ ಸ್ಟ್ರೈಟಿಂಗ್ ಮಲ್ತಿದ್ದು ಎನ್ನೈತೆ ಉಂಟು ನನಗೆ ರಬ್ಬರ್ ಬ್ಯಾಂಡ್ 100 ಸಲ ಮಾಡುವೆ 100 ಸಲ ಚಾರ್ಜ್ ಚಾರ್ಜ್. ಬಾ ಪೂರ ವಾದನಗೆ ಇದು ಕೊರ್ತಾಂಡು ಕೃಷ್ಣೆ ಜೆತ್ತೆ ರಡ್ ಜನ ವನಜಕ್ಕನದ ಓದಿತ್ತರ ಫ್ರೈಡ್ ರೈಸ್ ತಿನ್ರಲ್ಲ ಇದಿತ್ತಿರು ವನಜಕ್ಕನ ಓದಿತ್ತಿರು ಎಲ್ಲೇ ಬಾಚನ ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟಿಗೆ ಪೋಡು ಅಂಚ ರೆಡಿ ಮಲ್ಕೊಂಡಿತ್ತೆ ಎನ್ನ ಒಂಜಿ ಇಯರಿಂಗ್ ಇತ್ತುಂಡು ಅವು ಪಾಡ್ದನೇ ಇಜ್ಜಾಂಡೆ ಎಲ್ಲದ ಡ್ರೆಸ್ಗೆ ಮ್ಯಾಚಿಂಗ್ ಆಪುಂಡು ಬಟ್ ಆಯ್ತು ಒಂಜಿ ಕಲ್ಲು ಪೊತ್ತುಂಡು ರೆಡ್ ಕಲರ್ ಯಾಕಿತ್ತ ಮೆಲ್ಲ ಅಡಿಗೆ ಸ್ಕೆಚ್ ಪೆನ್ ಅಂಟ ಅವಳು ಅನಿನ ರೆಡ್ ಕಲರ್ದ ಒಂಜಿ ಕಲ್ಲು ಪೊತ್ತುಂಡು ಒಂದು ಪಾಡ್ದಿನೇ ಇಜ್ಜಾನಿ ಇಯರಿಂಗ್ ಒಂತೆ ಯೂಸ್ ಆವೊಂದುಂಡು ಇಂಕ್ ಇಯರಿಂಗ್ಲ ಸರ ಉಂಡು ಅಲ್ಲಿ ಇಯರಿಂಗ್ ಪಾಡೋಡು ಶೋಕುಂಡು ಎಲ್ಲೇ ಚೂಡಿ ಪಾಡೋದು ಅಂದುಲ್ಲ ಎಲ್ಲೇನೆ ತೋಜವೆ ನಿಕ್ಲೆಗ್ ಆನ್ಲೈನ್ ಇದೆ ತೋಜನ ಬಾರಿ ಶೋಕ್ ಬೈದಿನ ಕ್ವಾಲಿಟಿ ಎಲ್ಲ ತೋಜವೆ ಅಂತ ಪಾಡ್ದ ಬುಕ್ಕ ಅನಿ ಕೊರುಗೆ ಸ್ಕೆಚ್ ಒಂಜಿ ಕಲ್ಲು ಗೊತ್ತುಂಡು ರೆಡ್ ಕಲರ್ ಅಡಿಗೆ ಸ್ಕೆಚ್ ಪೆನ್ ಚೂರು ಮೆತ್ತಾಗ ಅಂತ ಗೊತ್ತಾಪು ಜಪಾಗ. ಓಕೆ ಅಪ್ಪಂಡ ಸ್ಕೆಚ್ ಪೆನ್ ಕಲರ್ ಮಸ್ತ್ ಚೇಂಜ್. ಐರನ್ ಪಾಡ್ ಡ್ರೆಸ್ಗೆಲ್ಲ ಗಾಂಡೆ ಪಾಡುಡತ್ತೆ ಟಾಪ್ ಟಾಪ್ ಕೃಷ್ಣಗೆ ಡ್ರೆಸ್ ತೆತ್ತಿತ್ತು ಜಿತ್ತನ ಡ್ರೆಸ್ ತಿಂಡ ಇಲ್ಲ ಚೂರು ಈಸಿ ಆಪುಂಡು ಎಲ್ಲ ಕಾಂಡೆ ಬೇಲೆಲ್ಲ ಅವಡು ಅಬತ್ತರ ಕುಟ್ಟೊಂದು ಯಾನ್ ಒಡೆದು ಪೋಣಲ್ಲ ಅಬತ್ತರ ಕಟ್ಟೊಂದು ಅಂಚಿನ ಟೈಮ್ ಎನ್ನ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಆಪುಂಡು ಆಯ್ತಾ. ಓಕೆ ಓಕೆ ಅಪ್ಪಂಡ ಇನ್ನಿತ ವ್ಲಾಗ್ ಮುಗಿಪ್ಪು ಇಡೆಗೆ ಎಲ್ಲಿಯ ವ್ಲಾಗ್ ಮಲ್ಲ ಮಲ್ದಿಜ್ಜಿ ನಿಕ್ಲೆ ಪನ್ಪರತ್ತ ವ್ಲಾಗ್ ಪಾಡ್ಲೆ ಪಾಡ್ಲೆ ಐಕೋಸ್ಕರ ಮಲ್ತಿನ ಅತ್ತೆ. ಓಕೆ ಸರಿ ಅಪ್ಪಂಡ ಶುಭರಾತ್ರಿ ಮಾತಿರಗ್ಲ ನೆಕ್ಸ್ಟ್ ಎಂಗೇಜ್ಮೆಂಟ್ ವ್ಲಾಗ್ ತಿಕ್ಕುವ ಮತ್ತೆ ಮಾತಿರ್ಲ ಖುಷಿಯಾದ ಪಿ ಮಾತ್ರ ಖುಷಿ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಗ್ಲ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ.